ಹಲೋ ಫ್ರೆಂಡ್ಸ್, ಈಗ ಗೀತಾ ಕಿಚನ್ ಬಸಾಲೆದ ಬಜ್ಜಿ ಎಂಚ ಮಂತು ತೂಕ ಮೂಲು ಬಸಾಲೆ ಸೊಪ್ಪು ಉಂಡು నేను ಶೋಕ್ ಮಂತು ದೆಕ್ಕದೆ ತೊಂದೆ ಇತ್ತೆ ಅನ್ನೆಕ್ ಬೋರ್ತಿನಾತ್ ಕಡಲೆ ಹಿಟ್ಟನ್ನು ರೆಡಿ ಮಂತೊಂದುಲ್ಲೆ. ಯಾನೊಂದು ಸಾಧಾರಣ 100 ಗ್ರಾಮ್ ಕಡಲೆ ಹಿಟ್ಟನ್ನು ದಿತ್ತೊಂದೆ ಫ್ರೆಂಡ್ಸ್ ಏರಂಡಲ ಈ ಗೀತಾ ಕಿಚನ್ಗೆ ಹೊಸತಾ ತೂಪುನಂಡ ಈ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಂತೊನ್ನೆ, ಬೆಲ್ ಐಕಾನ್ ಆಲ್ ಸೆಟ್ ಮಂತನ ನಮ್ಮ ಮಲ್ತಿನ ವೀಡಿಯೋ ನಿಕ್ಲಿಗೆ ನೋಟಿಫಿಕೇಶನ್ ಬರ್ಕೊಂಡು. ಇತ್ತೆ ಒಂಚಿ 100 ಗ್ರಾಮ್ ಕಡಲೆ ಹಿಟ್ಟು ಪಾಡೊಂದು ಬೊಕ್ಕ ಐಕ್ ರುಚಿಗೆ ಬೋಡ್ತಿನಾತು ಉಪ್ಪುಣ್ಣೆ ಅನ್ನೋದು ಪಾಡೊಂದುಲ್ಲೆ ಫ್ರೆಂಡ್ಸ್. ಈ ಬಸಳೆದ ಬಜ್ಜಿ ಸಾಮಾನ್ಯವಾದ ಬೈಯಾಗ ಚಾಕ್ ಅತ್ತು ಒಣಸದ ಸೈಡ್ ಡಿಶ್ ಆದ ನಮ್ಮಂದೇನೆ ತಿನ್ನೋಲಿ ಫ್ರೆಂಡ್ಸ್. ಇತ್ತೆ ಉಪ್ಪು ಪಾಡ್ದೇವೆ ಕನಿಕ ಖಾರ ಒಂಜಿ ಚಮಚದಾತು ಮುಂಚಿದ ಪುಡಿನ ಅನ್ನೋದು ಪಾಡೊಂದುಲ್ಲೆ. ಕೊಂಚ ಅರ್ಧ ಚಮಚದಾತು ಜೀರ್ದೇರಿ ಉಕ್ಕೊಂಚೂರು ಓಮಣ್ಣ ಅಥವಾ ಅಜ್ವಾನ ಅವೇನು ಕೂಡ ಕೈಟ್ ಒಂಚೂರು ತಿಕ್ಕದು ಪಾಡೊಂದುಲ್ಲೆ. ಈ ಬಸಳೆ ಸೊಪ್ಪುದ ಬಜ್ಜಿ ಮಂತ್ನಾಗ ನಮ್ಮ ಕಲಪುನ ಹಿಟ್ಟು ಮಾತ್ರ ನೀರು ಮಂತೊಂದ್ರೆ ಬಲ್ಲಿ ಒಂಜಿ ಚೂರು ಗಟ್ಟಿ ಎಪ್ಪುಡು ನೀರು ಮಂತೊಂಡ ಈ ಬಸಳೆದ ಸೊಪ್ಪುಗವು ಪತೊನುಜ ಇಕ್ಕೋಸ್ಕರ ಹಿಟ್ಟಿನ ಒಂಚೂರು ಗಟ್ಟಿಯಾದ ನಮ್ಮ ರೆಡಿ ಮಂತೊನದು. ಇದೊಂದು ಏನು ಪೂರ ಪಾಡ್ದೇವೆ ಒಂದ್ಸತಿ ಶೋಕ್ ಮಂತ್ ಕಡಲೆ ಹಿಟ್ಟದೊಟ್ಟಿಗೆ ಮಿಕ್ಸ್ ಮಂತೊಂದುಲ್ಲೆ. ಇತ್ತನಿಕ್ಕೆ ಬೋಡ್ತಿನಾತು ನೀರನ್ನು ಮೈತೊಂದ್ಗೋರ ನಾನು ಸಾಧಾರಣ ಒಂಜಿ ಲೋಟದಾತು ನೀರು ಪಾಡೊಂದುಲ್ಲೆ. ಚೂಚೂರೆ ನೀರು ಪಾಡ್ದು ಕಲಪೊಡುಂದೇನೆ. ಈತ್ ಗಟ್ಟಿ ಅವಡು ಮಸ್ತ್ ನೀರು ಮಂತನ ಇದಕ್ಕೆ ಬರ್ತಿದ್ವಿ ಬಸಳೆ ಸೊಪ್ಪುದ ಇಕ್ಕೋಸ್ಕರ. ಇತ್ತೆ ನಮ್ಮ ದೆಕ್ಕದೀತಿನ ಬಸಳೆ ಸೊಪ್ಪು ಉಂಡು ಎಣ್ಣೆ ದುಂಬೆ ನಮ್ಮ ಕಾಯರ ದೀತವು ಶೋಕು ಕಾಯ್ದಲೆ ಅದಕ್ಕೆ ಈ ರೀತಿ ಬಸಳೆ ಸೊಪ್ಪುನು ಶೋಕು ಮಂತು ಮುರ್ಕಾದು ನಮ್ಮ ಎಣ್ಣೆಡು ಬಿಡೋಡು. ಅಪ್ಪ ಗ್ಯಾಸನ ಒಂಚೂರು ಕಡಿಮೆ ದಿವೋಡು ಜಾಸ್ತಿ ದಿಯರಲ್ಲಿದೆ ಅವಣ್ಣ ಪಿದಾಯ್ಡು ಕಪ್ಪಾದು ಬಿಡ್ಕೊಂಡು ಕಡಲೆ ಹಿಟ್ಟ ಇದಕ್ಕೋಸ್ಕರ ಕಡಿಮೆ ಉರಿ ಮಂತದ ಅವನ್ನ ಫ್ರೈ ಮಾಡ್ಕೊಡು ತುಯ್ಯರತ್ತೆ. ನಾನು ಏತು ಈಸಿ ಮೆಥಡ್ ಬಸಳೆ ಸೊಪ್ಪುದ ಬಜ್ಜಿ ಮಂತೆ ಅಂದೆ. ಸಾಮಾನ್ಯವಾದ ಬಸಳೆ ನಮ್ಗೆ ಆರೋಗ್ಯಗಂತೂ ಮಸ್ತ್ ಎಡ್ಡೆ ಅಂಡ ಬರೀ ಐತೆ ಕಜಪು ತಿನ್ನ ಬೇಜಾರಾಯನೆಕ್ಕು ನಿಂದಿನ ಇಂಚಲ ಚೂಕ್ಲಿ ಮಲ್ತು ಕೊಡಲಿ ನಮ್ಮ ಇಷ್ಟ ಅಂಡ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಆಯ್ನತ್ ನಮ್ಮ ಚಾನಲ್ನ ಸಪೋರ್ಟ್ ಮಾಡ್ಪ್ಲೆ. ಈ ವಿಡಿಯೋ ನಿಕ್ಕು ತುಗಿನಿಕ್ಕೆ ಮಸ್ತ್ ಧನ್ಯವಾದಗಳು. ಮಸ್ತ್ ಎಣ್ಣೆಲ ದಾಲ ದಿತ್ತು ನಿಜವು ಎಣ್ಣೆ ಲೈಕ್ ಕಮ್ಮಿ